ಹಾಯ್ ಯಾನ್ ಮಲ್ಲಿಕಾ ಯಾನಿನಿ ಎಗ್ ಬಿರಿಯಾನಿ ತಿತ್ತಿದ ಬಿರಿಯಾನಿ ಮಲ್ಪುನು ಚಂದ ತೋಜಾವನಿಗಲೆ ಒಂದು ಸುಲಭ ಉಂಡು ಮಲ್ಪರೆ ಫಸ್ಟ್ ಒಂದು ತೋಪ್ ದೀದು ಆ ತೋಪು ಗೊಂಜಿ 2 ಚಮಚದ ಎಣ್ಣೆ ಪಾಡ್ದೆ ಎಣ್ಣೆ ಬೆಚ್ಚ ಬೊಕ್ಕ ಯಾನೊಂಜಿ 7 ತೆತ್ತಿ ಬೇಯ್ಪಾದ್ಗೆ ತೊಂದೆ ಅತ್ತ ಚೂಲಿಗೆ ಎತ್ತದು ಕಟ್ ಮಲ್ತಿಗೆ ತೊಂದೆ ಅವನೇನು 2-3 ಕಟ್ ಪಾಡ್ದೆ ಈ ತೆತ್ತಿಗೆ ತೆನ್ ಒಂಜೊಂಜಿ ಅದಿ ಎಣ್ಣೆ ಪಾಡ್ವೆ ನೀನು ಲೈಕ್ ಮಲ್ತಿದ್ದೆ ಫ್ರೈ ಮಲ್ಪುಗ ಒಂದಿತ್ತೆ ತೆತ್ತಿ ಫ್ರೈ ಅವನ್ ಬತ್ತಂಡು ನೆಕ್ಕೆ ಒಂಜಿ ಅರ್ಧ ಚಮಚದಾತ್ ಇತ್ತೆ ಮುಂಚಿದ ಪುಡಿ ಪಾಡು ಕೊಂಚಿ 1/4 ಚಮಚದಾತ್ ಮಂಜೊಲ್ದ ಪುಡಿ ನೀನು ಲೈಕ್ ಮಲ್ ಫ್ರೈ ಮಲ್ಪುಗೈತೆ ಮಸಾಲ ಲಾಯ್ಕ್ ಅದ್ ತೆತ್ತಿ ಒಯ್ತು ನೋಡು ಇಂಚನಿ ಗುಲ್ಲ ಮಲ್ಪುತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಬೊಕ ಈಜಿಲ ಉಂಡು ಪಕ್ಕಡ ಆಪುಂಡು ಅರ್ಜೆಂಟ್ ಮಲ್ಪುನ ಕಲಿಸಿ ಇತ್ತೇನು ಉಂದೇನು ಪೂರ ಫ್ರೈ ಆದ್ಮೇಲೆ ಒಂಜಿ ಪ್ಲೇಟ್ ಗೆತ್ತಿಪ್ಪೆ ಇತ್ತೇನು ತೆತ್ತಿದ ಗ್ರೇವಿ ಮಲ್ಪರೆ ಕೊತ್ತಂಬರಿ ಸೊಪ್ಪು ಪುದೀನಾ ಸೊಪ್ಪು ಒಂಜಿ ಟೊಮೆಟೊ ಶುಂಠಿ ಒಂತುಂಡು ಐನಾಜಿ ಕಾಯಿ ಮುಂಚಿ ಬೊಕ ಐನಾಜಿ ಎಸಳು ಬೆಳ್ಳುಳ್ಳಿ ಒಂದೇನೊಂಜಿ ಮಿಕ್ಸಿ ಜಾರ್ ಪಾಡುವೆ ನಿತ್ತೆ ಸಣ್ಣ ಒಂದು ಪೇಸ್ಟ್ ಮಲ್ಪೊಡು ಸಣ್ಣ ಮಲ್ತಿ ಕಡೆಗ ಒಂದೇನು ಒಂದು ಸಣ್ಣ ಅಂಡ ತುಕ ಸರಿಯಾದ ಸಣ್ಣ ಆತುಜಿ ಒಂದು ಮತ್ತೆ ಒಂದೇ ನಾನು ಕೂಡ ಒಂಚೂರು ಕಡೆವೆ ಇತ್ತೆ ತೂಕ ನಮ್ಮ ಪೇಸ್ಟ್ ಆತನ ಸರಿಯಾದ ಪೇಸ್ಟ್ ಆತಂಡಿ ಇತ್ ಪೇಸ್ಟ್ ಅಂಡೆಯ್ಯ ಒಂದು ಕಡೆನ ಇತ್ ಸಣ್ಣ ಅಂಡ ಇತ್ತೇನೊಂಜಿ ಅರ್ಧ ಕಿಲೋ ತಾತು ಬಾಸ್ಮತಿ ಅರಿಗೆ ತೊಂದೆ ಒಂದು ಅರಿನಿಯಾನಿ ಅರ್ಧ ಗಂಟೆ ಅರ್ಕಂಚಿ ಕಲೆದ್ನ ಎತ್ತೀಪೆ ಬೊಕೊಂಜಿ ತೋಪುಡು ನುಪ್ಪುಗು ನೀರ್ ದೀತೆ ಬಿರಿಯಾನಿ ರೈಸ್ ಮಲ್ಪರೆ ಒಂದು ಬೆಚ್ಚ ಒಂದಿಪ್ಪಡು ಅದಾಗ ನಮ್ಮ ಗ್ರೇವಿ ರೆಡಿ ಮಲ್ಪುಗ ಇತ್ತೇನು ಒಂದು ಪೂರ ಇಡೀ ಮಸಾಲಾಗೆ ತೊಂದೆ ಗರಂ ಮಸಾಲದ ಯಾನ್ ಎಕಡೆ ತೆತ್ತಿ ಫ್ರೈ ಮಲ್ತಿನ ಎಣ್ಣೆಗೆ ಒಂಜಿ 2 ಚಮಚ ಎಕ್ಸ್ಟ್ರಾ ಎಣ್ಣೆ ಪಾಡ್ದು ಅವೇನೆ ಇತ್ತೆ ದೀತೆ ಗ್ರೇವಿ ಮಲ್ಪರೆ ಇತ್ತೆ ಪಲಾವ್ದೆಲೆ ಸ್ಟಾರ್ ಲವಂಗ ಐನಾಜಿ ಏಲಕ್ಕಿ ಒಂಜಿ ಎಡ್ಡೆ ಮುಂಚೆ ಐನಾಜಿ ಚೆಕ್ಕೆ ಇತ್ತೇನೆ ಎಣ್ಣೆ ಪಾಡ್ದು ಫ್ರೈ ಮಲ್ಪೆ ಒಂಚೂರು ಬೇರ್ ಸೊಪ್ಪು ಪಾಡ್ವೆ ಇತ್ತೆ ಒಂದು ಲಾಯ್ಕ್ ಅದು ಫ್ರೈ ಆಡ್ಸಂಡು ಒಂದು ಫ್ರೈ ಆದ್ನ ಎಣ್ಣೆಗೆ ನೀರುಳ್ಳಿ ಪಾಡ್ವೆ ಏನೊಂಜಿ 4 ನೀರುಳ್ಳಿನ ಉದ್ದೊದ್ದಾದ ಕಟ್ ಮಲ್ತಿಗೆ ತೊಂದೆ ಬಿರಿಯಾನಿಗೆ ಒಂಚ ನೀರುಳ್ಳಿ ಪಂಡ ಮಸ್ತ್ ರುಚಿ ಆಪುಂಡು ಸರಿ ಮಲ್ತು ಫ್ರೈ ಮಲ್ಪುಗ ಒಂದು ನೀರುಳ್ಳಿ ಪಕ್ಕ ಫ್ರೈ ಅವರದಕ್ಕೆ ಉಪ್ಪು ಬೇಗನೆ ಪಾಡ್ವೆ ಈತೆ ಉಪ್ಪು ಯಾವು ಯಾನ ತೆತ್ತಿ ಫ್ರೈ ಮಲ್ಪನಲ್ಲ ಉಪ್ಪು ಪಾಡ್ದಿಚಿ ಅತ್ತಡೆ ನುಪ್ಪು ಮಲ್ಪನಲ್ಲ ಉಪ್ಪು ಪಾಡುಚಿ ತೆತ್ತಿದ ಬಿರಿಯಾನಿ ಐನೆಟ್ ಹೆಸರದ ಈತೆ ಉಪ್ಪು ಉಂಡು ಎಕ್ಸ್ಟ್ರಾ ಕೂಡ ಉಪ್ಪು ಪಾಡೊಡ್ಚಿ ಇತ್ತೆ ಒಂದು ಉಪ್ಪು ಪಾಡ್ ಬೇಗ ಫ್ರೈ ಆತನೊಂದು ನನ್ ತೋಜಾವೆಲ್ಲ ಹೆಚ್ಚು ಫ್ರೈ ಆತಂಡು ಈ ಫ್ರೈ ಆತಿನೇಕ ಕಡೆ ದಿನ ಮಸಾಲನ್ನು ಪಾಡ್ಬೇಕು ನಾವು ಬೇತೆ ಬೇತೆ ಟೈಪ್ ಉಡಿತೆ ಟ್ರೈ ಮಲ್ಪುಡು ಎಂಚ ಆಪುಂಡು ಓದ್ ತರಟಿ ಎಂಚ ಮಲ್ತಂಡೆ ಟೇಸ್ಟ್ ಆಪುಂಡು ಬಂದು ಇನ್ನು ನನ್ನೊಂದ್ ಸರ್ತಿ ನಿಗು ತೆತ್ತಿದ ಬಿರಿಯಾನಿ ಮಲ್ಪ ಇಂಚ ಟ್ರೈ ಮಲ್ತೂಲೆ ಲಾಯ್ಕ್ ರುಚಿ ಆಪುಂಡು ಇತ್ತೇನ ಒಂಜಿ ಅರ್ಧ ಚಮಚದ ಕೊತ್ತಂಬರಿದ ಪುಡಿ ಒಂಜಿ ಅರ್ಧ ಚಮಚ ಜೀರಿಗೆದ ಪುಡಿ ಪಾಡು ಬಕ್ಕ ಒಂಜಿ 1/4 ಚಮಚದ ಮಂಜೋಲ್ ಪಾಡುವೆ
ಪೂರ ಸರಿಯಾದ ಮಿಕ್ಸ್ ಮಲ್ಪುಗ. ಇನ್ನ ವಿಡಿಯೋ ನಿಕಲಗಿ ಇಷ್ಟ ಅಂಡೊಂಜಿ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಗುಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಒಂದು ಲಾಯ್ಕ್ ಅದು ಫ್ರೈ ಆದ್ ಮಸಾಲ ಒಯ್ತೊಂದು ಇತ್ತೇನು ಒಂಜಿ ಕಪ್ಪು ದಹಿ ಪಾಡು. ದಹಿ ಪಾಡ್ನದಾಗ ನೆನಪುಡು ಗ್ಯಾಸ್ ನಂತೆ ಸ್ಲೋದಿಲೆ ಇಜ ಗ್ಯಾಸ್ ವರ ಬಂದ್ ಮಲ್ಪ್ಲೆ. ನೀನ್ ಸರಿ ಮಿಕ್ಸ್ ಮಲ್ತೊಂಡೆ ಇಜಿನ ದಹಿ ಪುಡ ಅದು ಮುದ್ದೆ ಮುದ್ದೆ ಹಾಪುಂಡು ಕೆಲವು ಕಡೆಟ್ ಐಕಾದು. ಇತ್ತೇನು ವಾ ಕಪ್ಪುಡು ದಹಿ ಗೆತ್ತೊಂದು ಅವೇ ಕಪ್ಪುಡು ಒಂಜಿ ಕಪ್ಪು ನೀರ್ ಗೆತ್ತೊಂದು. ಒಂದು ತೆತ್ತಿದ ಬಿರಿಯಾನಿ ಐನೆಟ್ ಹೆಸರಾದ ಯಾನು ನೀರ್ ಪಾಡ್ನು ಕೋರಿದ ಅಂಡ ಕೋರಿಡು ನೀರ್ ಬಿಡ್ಕೊಂಡು ನೀರ್ ಪಾಡ್ನ ಅಗತ್ಯ ಇಜ್ಜಿ. ಒಂದು ಸರಿಯಾದ ಕುದ್ದಿದುಂಡು ಪೂರ ಮಸಾಲ ಮೆತ್ತಡಿ ಎಣ್ಣೆ ಬಿಡೊಂದು ಬೈದು ನಂಚ ಅದೊಂದು ರೆಡಿ ಆಗ ಬೈದನ್ ಬಂದರ್ಥ ಲಾಯ್ಕ್ ಅದ್ ಬೇಯ್ತದ. ಇತ್ತ ಎಣ್ಣೆಕ್ ಬಿರಿಯಾನಿ ಮಸಾಲ ಪಾಡುವ ಒಂಜಿ ಚಮಚ ಆಮೇಲೆ ಸರಿ ಮಿಕ್ಸ್ ಮಲ್ಪುಗ. ಇತ್ತನ್ನೆಕ್ ಅರ್ಧ ಚಮಚ ಮುಂಚಿದ ಪೊಡಿ ಪಾಡುವೆ. ಮುಂಚಿದ ಪೊಡಿ ಎರೆಗ್ ಖಾರ ತಿಂದ್ರುಂಡು ಅಗುಲ್ ಮಾತ್ರ ಪಾಡ್ಲೆ. ಇಜ್ಜಿನ ಮುಂಚಿದ ಪೊಡಿ ಬುಡ್ಚಿ ದೇಪಣ್ಣ ತೆತ್ತಿ ಫ್ರೈ ಮನ್ಪನಲ್ಲ ಮುಂಚಿದ ಪೊಡಿ ಪಾಡ್ದೆ, ಮಸಾಲಗುಲ ಕಾಯಿ ಮುಂಚಿ ಪಾಡ್ದೆ. ಎರೆ ಖಾರ ಇಷ್ಟ ಅಗುಲ್ ಪಾಡುನೊಲಿ ಇಜ್ಜಿಂದ ಬುಡ್ಚಿ ಪಾಡುಡ್ಚಿ ಖಾರ ಜಾಸ್ತಿ ಹಾಪುಂಡವು. ಬಿರಿಯಾನಿ ಖಾರ ತಿನ್ಪಿನಗುಲ್ ಮಾತ್ರ ಪಾಡ್ಲೆ. ಇತ್ತ ಮಸಾಲ ಫ್ರೈ ಮಲ್ದಿನ ತೆತ್ತಿ ಪಾಡ್ಗ ನಮ್ಮ ನಮ್ಮನೆಕ್ ದೈಲ ಪಾಡ್ದ ಅಂಚ ಖಾರ ಒಯ್ತೊನುಂಡವು ಅಂಚ ಕೆಲವರಿಗೆ ಅಗತ್ಯ ಇಪ್ಪುಂಡು ಮುಂಚಿದ ಪೊಡಿತ ಐಕ್ ಪಾಡೋಡು. ಇಜ್ಜಿನ ಕಮ್ಮಿ ಖಾರ ತಿನ್ಪಿನಗುಲ್ ಪಾಡ್ನು ಬಿಡ್ಚಿ ಸರಿಯಾದ ಮಿಕ್ಸ್ ಮಲ್ಪುಗೈತೆ. ಒಂದು ರೆಡಿ ಅವ್ನ್ ಬತ್ತನ ಒಂಜಿ 2 ನಿಮಿಷ ಲಾಯ್ಕಡ್ದು ಒಯ್ತೊ ನಡೊಂದು ಮಸಾಲನ್ ಪೂರ. ರೆಡಿ ಆಂಡ್ ಐತೆ. ಇತ್ತೇನು ನುಪ್ಪುಗು ನೀರ್ ದೀತಿನ ಕೊದ್ದಿಯೊಂದು ಬೈದುಂಡು ಸರಿಯಾದ ನುಪ್ಪುದ ನೀರ್ ಕಾಯಿಡುಪ್ಪುಡು ಕೊದ್ದಿಯೋಡವು ಒಂದು ಸಿಕ್ಕೆ ರಟ್ಟೊಂದುಂಡು ಲಾಯ್ಕ ಕೊದ್ದಿದುಂಡು. ಈ ಕೊದ್ದಿದಿನ ನೀರಿಗೆ ಏನು ಒಂಜಿ ಚಮಚ ಎಣ್ಣೆ ಪಾಡುವೆ. ನುಪ್ಪು ಅಂಟರೆ ಬಲ್ಲಿ ಬಂದು ಬೇಯ್ತಾ ಇವಾಗ ಒಂಜೆ ಕೊಂಜಿ ನುಪ್ಪು ಅಂಟರೆ ಬಲ್ಲಿ ಅದಕ್ಕೋಸ್ಕರ ಎಣ್ಣೆ ಪಾಡ್ನೇನು. ಬೇತೆ ವಾ ಮಸಾಲ ಅನ್ನೆಕ್ ಪಾಡುಜಿ ನಾರ್ಮಲ್ ನಮ್ಮ ಎಂಚ ನುಪ್ಪು ಮಲ್ಪು ಅಂಚೆನೆ ಇತ್ತೇನು ಒಂದು ಅರಿನ್ ಪೂರ ನೆಕ್ ಪಾಡುವೆ. ಒಂದ್ ಸಿಂಪಲ್ ಬಿರಿಯಾನಿ ಅಂಚದೆ ಅಂದಲ್ಲ ಮಸಾಲ ನೆಕ್ ಪಾಡುಜಿ ನುಪ್ಪುಗು ಒಂದು ಬೇಯಡ್ ಬೇಯ್ತನ ತೂಕ ನಮ್ಮ ಬೇಯ್ ಕೊದ್ದಿಯೊಂದುಂಡು ನುಪ್ಪು ಲಾಯ್ಕ್ ಅದು ಬೇಯೊಂದು ಬತ್ತುಂಡು ಬೇಯ್ತುಂಡು ഞാനൊഞ്ച് അറുത്തുಗೆ ತೊನೊಂಜಿ ಬೇತೆ ಬಾಜನೊಬ್ಬು ಲೇಯನ್ ವಾನ್ ಬಾಜನ ನುಪ್ಪು ಮಲ್ದೆ ಅವೇ ಬಾಜನ ಇತ್ತೇನು ಒಗ್ಗರಣೆಗೆ ದಿ ಒಂದಿಲ್ಲೆ ಇತ್ತೆನ್ನೆಕ್ ಒಂಜಿ ಚಮಚದ ನೆಯ್ ಪಾಡುವೆ. ನಿಂಗುಲ್ ಜಾಸ್ತಿ ಬೋಡಂಡ ಜಾಸ್ತಿಲೆ ಪಾಡ್ಲೆ. ಇತ್ತೇನೊಂದು ಗ್ರೇವಿ ಏನ ರೆಡಿ ಮಲ್ತಂದೆ ಅವೇನ್ ಫಸ್ಟ್ ಪಾಡ್ವೆ. ಏನ್ ಗ್ಯಾಸ್ ಚಾಲು ಮಲ್ದಿಜಿತ್ತೆ ಇಂಚನೆ ಟೋಪ್ ದೀದಿ ಅನ್ನಕ್ ಒಂದೊಂಜೆ ಲೇಯರ್ ಅದ್ ಪಾಡೊಂದುಲ್ಲೆ. ಇತ್ತೇನು ಫ್ರೈ ಮಲ್ದಿನ ನೀರುಳ್ಳಿ ಈತ್ ನೀರುಳ್ಳಿ ಫ್ರೈ ಮಲ್ತಿಗೆ ತೊಂದೆ ಎಣ್ಣೆಡು ಅವೇನ್ ಪಾಡೊಂದುಲ್ಲೆ. ಚೂರು ಪುದೀನ ಏನ್ ಕೊತ್ತಂಬರಿ ಸೊಪ್ಪು ಪಾಡ್ತಿಜಿ ಖಾಲಿ ಪುದೀನ ಮಾತ್ರ ಪಾಡ್ತೀನಿ. ಮತ್ತೆ ಉಪ್ಪು ಪಾಡುವೆ. ಒಂಜಿ ಲೇಯರ್ ಅವು ಒಂಜಿ ಲೇಯರ್ ಒಂದು ಅಂಚೆನೆ ಮಾತಲ ಪಾಡುವೆ.
ಇಂಚ ಮಲ್ತಿನ ಮಸ್ತ್ ರುಚಿ ಹಾಕೊಂಡು ಬಕ್ಕ ಎರೆಗ್ಲ ನುಪ್ಪು ಬೇಯ್ತು ಪೋಪುಂಡು ಹದ ಗೊತ್ತಾ ಒಂದಿನಗಳಿಗೆ ಇಂಚ ಫಸ್ಟ್ ಇಂಚ ಕಲ್ತ್ ಬರೆಗ್ ಸುಲಭ ಒಂದು ಇಜ್ಜ ನಮ್ಮ ನುಪ್ಪುಗು ಏದ್ ಬೋಡ ಆತೆ ನೀರ್ ಪಾಡ್ದು ಮಲ್ತಡ ಆ ನುಪ್ಪು ಬೇಯ್ತಿನ ಪುರ ಅಂದಾಜು ಬರ್ಪುಜಿ ಅಗುಲು ಇಂಚವರ ಮಲ್ತು ತುಲೆ ರುಚಿಲ ಲಾಯ್ಕ್ ಹಾಕೊಂಡು ಮಲ್ಪರೆಗ್ಲ ಸುಲಭ ಉಂಡು ಜನ್ ಪೂರ ನುಪ್ಪು ಪಾಡೊಂದುಲ್ಲೈತೆ ನಿಗುಲು ಮಲ್ಪ್ಲೆ ಮಲ್ಪದೆ ಇಂಚ ಅನ್ಪಂದೆ ಕಮೆಂಟ್ ಮಲ್ಪ್ಲೆ ಇತೇನ್ ಒರಿಜಿನ ನುಪ್ಪು ಪೂರ ಪಾಡ್ವೆ ನೆಕ್ ಒರಿಜಿನ ಮಸಾಲ ನೀರುಳ್ಳಿ ಪೂರಲೆ ಅನಿತ್ತೆ ನೆಕ್ ಪಾಡ್ವೆ ಇತ್ತೆ ಅನ್ನೆಕ್ ಕೂಡ ಒಂಜಿ ಚಮಚ ನೆಯ್ಯಿ ಪಾಡ್ವೆ ಏನ್ ಒಟ್ಟು ಒಂಜಿ 2 ಚಮಚದಾತ್ ನೆಯ್ಯಿ ಪಾಡ್ತೀನಿ ಜಾಸ್ತಿ ನೆಯ್ಯಿಲ ಪಾಡ್ದು ಚೆನ್ನಕ್ ಜಾಸ್ತಿ ನೆಯ್ಯಿ ಬುಡ್ಚಿ ಕೋರಿದ ಚಿಕನ್ ಬಿರಿಯಾನಿ ಮಟನ್ ಬಿರಿಯಾನಿಗಳಂತ ನೆಯ್ಯಿ ಲಾಯ್ಕ್ ಹಾಕೊಂಡು ಎಗ್ ದೆಕ್ಕೀತೆ ನೆಯ್ಯಿ ಅವು ತೆನ್ನ ಪೂರ ರೆಡಿ ಅಂಡ್ ಪಾಡ್ದು ತೆನ್ ಬಂದ್ ಮಲ್ಕೊಂಡೆನ್ ಇತ್ತೇನು ಗ್ಯಾಸ್ ಚಾಲು ಮಲ್ತದ ಒಂಜಿ 10 ನಿಮಿಷ ಗ್ಯಾಸ್ ಸ್ಲೋ ಗ್ಯಾಸ್ ಇಡು ಎಕ್ದಮ್ ಸ್ಲೋ ಗ್ಯಾಸ್ ಇಡು 10 ನಿಮಿಷ ದೀಪೆ 10 ನಿಮಿಷ ಇಡ್ಬೇಕು ಎಂಚಾತನ್ ತೂಕ ಬಿರಿಯಾನಿ ಲಾಯ್ಕ್ ಅದ್ ರೆಡಿ ಆತಂದ್ರೆ ಒಂಜಿ ಬಾಜಾನು ಗೆಪ್ಪು ಅಂದೆನ ಬಿರಿಯಾನಿ ಎತ್ ಶೋಕ್ ಆತಂತಂದ್ರೆ ನಿಗುಲ್ಲ ಟ್ರೈ ಮಲ್ಪ್ಲೆ ಮಸ್ತ್ ಶೋಕ್ ಆತಂದ್ರೆ ಓಕೆ ಬಾಯ್.